हाय फ्रेंड्स ये माता सब्सक्राइब जरी इतने सब्सक्राइब प्ले शेयर मन प्ले करना प्ले भले नहीं तो वीडियो स्टार्ट ना होगा 5 4 3 2 1 ಎಂಕ್ಲ ದುಂಬುದ ವಿಡಿಯೋಗು ರಡ್ಡ್ ಪ್ರಶ್ನೆಲು ಕೇಂದಾರು ಐತ ಆನ್ಸರ್ ಎನ್ನ ದೊಡ್ಡ ಅನ್ಪೇರ ತೂನ್ ಬಾಲೆ ಫ್ರೆಂಡ್ಸ್ ಮಡಲು ಬೂರ್ನೆಕ್ ಒಂಜಿ ಕಮೆಂಟ್ ಕೇಂದಿರು ದಾಯ್ತ ಪರಿಹಾರ ಪಂಡದು ಐಕ್ ಒಂಜಿ ಪರಿಹಾರ ಪನ್ಪೇನ ದಾದಂಡು ಎಂಜಿನಂದು ಪಂಡ ಐಕ್ ಮಡಲು ಬೂರ್ನ ಪೆಟ್ಟುಗು ನಮಕ್ ಮೇಲ್ಗು ತಾಗುನಂಡ ಮರ್ದು ಮಾತ ಮನ್ಪುಡಾಪುಡು ಬೊಕ ತಾಗುಜಿನಗ ಆಡಿಗೆ ಬೂರ್ದಿತ್ತಂಡ ಐತ ಕೊಡಿನ ಪೊತ್ತಾವಡು ದೆತ್ತು ಪೊತ್ತದು ಅಗ್ಲಿನ ದಾಟದು ಇಂಚಿ ಕುಣಿದಾರುಡು ಬೊಕ ಐಕ್ದಾಲ ಪರಿಹಾರ ಬೆತ್ತಾಲ ಇಜ್ಜಿ ಅವು ಆತಿ ಬೊಕ ತಾರಾಯಿ ಬೂರ್ಂಡ ತಾರಾಯಿ ಮಡಂದು ಬೊಂಡ ಮಾತ ಬೂರ್ಂಡ ಐಕ್ ಸಮಸ್ಯೆ ದೈತಾನ ಇಪ್ಪುಂಡು ಐಕ್ ದೈತಾನ ಹೋದು ದೇವಸ್ಥಾನ ಹೋದ ಇದರಿಂದ ತಾರಾಯಿ ಮಾತ ಬೂರ್ಂಡ ಮಸ್ತ್ ಸಮಸ್ಯೆ ಬರ್ಪುಂಡು ತಾಗುಂಡು ಉಲಾಯಿ ಮಾತ ನೆತ್ತೇರು ಮಾತ ಗಟ್ಟಿ ಗಟ್ಟಿನ ಈಗ ಮಾತ ಮರ್ದು ಮನ್ಪುಡು ಬೊಕ ಕೇನುಡು ಒಲಂಡ್ಲ ಪೂದು ಕೇಂದಕ್ಕೆ ದೈತಾನ ಪರಿಹಾರ ಕೊಪ್ಪೆರದು ಅವು ಮಾತ ಮನ್ಪುಡು ಅವು ದೈತಾನ ಸೋಲು ಇತ್ತಂದಾಂಡ ಮಾತ್ರೆ ನಮಕ್ ಐಕ್ ಅಂಚಾನ ಮಾತ್ರೆ ಬೂರ್ನೆವು ತಾರಾಯಿ ಬೊಂಡ ಮಾತ ಮೇಲ್ಗೆ ಬೂರ್ಜಿ ತರಿಕು ಬೂರ್ಜಿ ದೈತಾನ ಸೋಲು ಇತ್ತಂದಾಂಡ ನಮಕ್ ಹೋದು ಕೇನುಡೇನು ಒಲಾಂಡಲ ನಾನೊಂಜಿ ಪ್ರಶ್ನೆಗೆ ಎಂದಾರ ತೈಕ್ ಉತ್ತರ ಪನ್ಪೇನು ಎಂಜಿನ ಪಂಡ ಮೆತ್ತೆ ತಿಂದಿನ ತೋರಾಪುನ ಅಂದಿಗೆ ಎಂದಾರು ಕೇಂದಾರು ಐಕ್ ಮೆತ್ತೆ ತಿಂದಿನ ತೋರಾಪುಜಿ ಮೆತ್ತೆ ತಿನ್ಪುಂದಾಯಿ ಗೊತ್ತುಂಡ ಶರೀರ ಉಷ್ಣ ಆಪುನೀಕ್ ಬೊಕ ಉರಿ ಮೂತ್ರ ಮಾತ ಇತ್ತಂದಾಂಡ ಮೆತ್ತೆ ತಿಂದು ನೀರು ಬರುಡು ಅವಾಗ ಕಡಿಮೆ ಆಪುಂಡು ಏಟ್ ಅವು ತಂಪು ಇರ್ದಾನಾಗ ಮಾತ ಕಡಿಮೆ ಆಪುಂಡು ಬೊಕ ತೋರಾಪುಜಿ ಅವು ಉಷ್ಣ ಆಪುನೀಕ್ ಬರ್ಪುಣೆ ಉರಿ ಮೂತ್ರ ಮಾತ ಎಡ್ಡೆವು ಕ್ಲಿಯರ್ ಆತ ಫ್ರೆಂಡ್ಸ್ ಎನ್ನ ದೊಡ್ಡ ಆನ್ಸರ್ ಪನ್ನ ಇತ್ತೆ ಎನ್ನ ದೊಡ್ಡ ಪನ್ಪುನ ವಿಷಯ ಬೇತೇನೆ ದುಂಬುದಕ್ಲೆ ಪಿಂಪಲ್ಗೆ ದಾಯ್ತ ಮಾತ ಮರ್ದು ಮಂತೊಂದಿತ್ತೇರಿಂದ ಎನ್ನ ದೊಡ್ಡ ಪನ್ಪೇರು ಆ ವಿಡಿಯೋನ ತೋನ್ ಬಾಲೆ ಫ್ರೆಂಡ್ಸ್ ಇತ್ತೆ ಮೋನೆಡು ಮಾತ ಮುದ್ದಣ ಪೂರ್ಣತ ಐಕ್ ದುಂಬು ಮಾತ ಇಂಕ್ಲ ಮಾತ ಎಂಕ್ಲ ಮರ್ದು ಮಂತೊಂದಿತ್ತ ಐಕ್ ಇತ್ತದಾಕ್ಲು ಪೂರ ಪೇಂಟೇರ್ ತೋಣತ ಮಂತೊಂದುಲ್ಲೇರು ಏನು ಐತ ಬಗ್ಗೆ ಎಂದಾಯ್ತಾನ ಪನ್ಪೇತೆ ಎಂಕ್ಲ ಮಾತ ದುಂಬು ಅಲವೇರ ಪೂಜೆ ಒಂದಿತ್ತನೆ ಮೋನಿಗೆ ರಾತ್ರಿ ಪೂಜಿನ ಬೊಲ್ಪು ದೆಕ್ಕುನೆ ಒಕ್ಕಲ ಕೆಲದಾಕ್ಲಿಕ್ಕೆ ಕಿರ್ಂಬೆರ ಶುರು ಆಪುನು ಕಿರ್ಂಬುನಲ ಪೂಜೊರಿನು ಪೂಜಿನ ದಿನೋಲ ಪೂಜಿದ ಅಂತಂದ ಬೊಲ್ಪು ದೆಕ್ಕೊಡು ಒಕ್ಕ ಐತ ಮೇಲ್ಗೆಂಜಿನ ಹೋತುಂಡ ಪಜಿ ಮಂಜಾಲ ಉಂಡತ್ತ ಪಜಿ ಮಂಜಾಲ ಪೂಜೆರು ಪಾಂಡಲ ಹೊರ ದಿನಾಲ ಪೂಜೊರ್ಚಿ ಅವಲ ಸೋಕು ಮೋನೆನ ಮಾತ ಸೋಕು ಮನ್ಪುಡು ಮುದ್ದನ ಕಡಿಮೆ ಅನ್ಪುಂಡು ಹೀಟ್ ಆಪುನ ವಸ್ತುಲೇನ ನಮ್ಮ ತಿಂದದಂಡ ಉಂಡತ್ತ ಮುದ್ದನ ಮಾತ ಮೋನೆಡು ಜಾಸ್ತಿ ಆಪುಂಡು ಐಕ್ ನಮ್ಮ ಏತು ತಂಪು ಮನ್ಪುಡು ಅದು ತಂಪು ಅಂತ ನೋಡು ತಿನ್ಪುನಾಗ ತಿನ್ನಂದು ಬುಡಿಯಾರ ಜನಪ ಐಕ್ ತಂಪು ಅಂತ ನೋಡು ತಾರದ ತೇರುಗು ಪಜ್ಜಿ ಮಂಜಾಲ್ ಪಾಡ್ದು ಪೂಜೆಡು ಮೋನಿಗೆ ಫುಲ್ಲು ಪೂಜೆ 1 ಗಂಟೆ ಮೋನಿಗೆ ದೀದು ಐನು ದೆಕ್ಕೊಡು ದೆಕ್ಕದಾನ ಹೂವೇ ಪಾಡೋದಂತ ಮೋನೆ ಸೋಕಾಪುನು ఒక ಮುದ್ದನ್ನ ಉರ್ಜಿ ಕಡಿಮೆ ಒಂದು ಬರ್ಪುನು ಮುದ್ದನ್ನ ఒక ಕಡ್ಲೆದ ಪೊಡಿ ತಿಕ್ಕುನದ ಐಟು ದಿನೋಲ ಮೀಯೋಡು ಕಡ್ಲೆದ ಪೊಡಿ ಪಾಡ್ದು ఒక ಮೇಲ್ಡು ಕಳೆ ಇತ್ತನಲ್ಲ ಪೋಪುಂಡು ಮೇಲು ಬೊಲ್ದುಲ ಆಪುಂಡು ಕಪ್ಪು ಇತ್ತನಾಗ ಬೊಲ್ದುಲ ಆಪುಂಡು ಒಡೆಗಂಡ್ಲ ಪೋಣಾಗ ಬತ್ತದು ಮೋನೆನು ಗಡಿ ದೆಕ್ಕೊಂಡು ಇಪ್ಪೋಡು ಒಂದು ಮೋನೆಡು ವೆಗರು ಉಂಟೇರ ಬುಡಿಯರ ಅಲ್ಲಿ ಜಾಯಿಕಾಯಿ ಉಂಡಟ ಚೆಕ್ಕೆ ಲವಂಗದ ತೊಟ್ಟೆ ತಿಕ್ಕುನತ ನಮ್ಮ ಕೊಂಡ್ರು ಬಾ ಆಯ್ತಲ್ಲ ಜಾಯಿಕಾಯಿನ ಉಂಡು ಒಂದು ಕಾಯಿ ಆ ಕಾಯಿಂದ ಒಂದು ಅರೆಪ್ಪೋಡು ಅರೆತ್ತದು ಪೊರುಳು ಅರೆತ್ತದು ಮೋನೆಗೆ ಪೂಜೋಡು ಮೋನೆಗೆ ಪೂಜಿನಂಡ ಮುದ್ದನ ಮಾತ ಬೂರ್ಜಿ ಮೋನೆ ಮಾತ ಸಪ್ಪಾಯ ಅದು ಉಂಟುಂಡು ಒಂದು 2-3 ವಾರ ಮಂತು ತುಳಿ ಐಟೆ ಕಡಿಮೆ ಆಪುಡು ಫ್ರೆಂಡ್ಸ್ ದೊಡ್ಡ ಪಾಯಿಂಟ್ ಅದು ಬಂದ ನಿಕ್ಲಿಗೆ ಅರ್ಥ ಆರಬಿಡೋದು ಬೊಕ ಇಷ್ಟ ಆದಿತ್ತು ಸಬ್ಸ್ಕ್ರೈಬ್ ಪ್ಲೇ ಶೇರ್ ಮಾಡಿ ಪ್ಲೇ ಕಮೆಂಟ್ ಬಾಯ್ ಬಾಯ್.